ಸುರೂತ ವರ್ಷದ ಎರ್ಮಾಳದ ತೆಂಕಬಡ ಜೋಡಗರ ಕಂಬಳ ಕೊಟ್ಟಾಡು ಅಡ್ಡಪಲಯದ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತೇರು ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವೇರ್ನ ಇರ್ಲು ಅಂಚ ನಮ್ಮಟುಕು ಮೋರ್ಲ ಗಿರೀಶ್ ಆಳ್ವೇರ್ ಉಳ್ಳೇರು ಬೊಕ ಎರ್ಲನ ಗಿಡ ಏನಾರು ಬೈಂದೂರು ರಾಘವೇಂದ್ರ ಉಳ್ಳೇರು ಬೊಕ ಪಾಂಡು ಬಡ್ಕಳ ಉಳ್ಳೇರು ಸರ್ ಅಭಿನಂದನೆ ಪನ್ಲೆ ಒಂಜಿ ಶುರುಕಾದ್ ಈ ಒಂಜಿ ಒಂಜನೇ ವರ್ಷದ ಎರ್ಮಾಲ್ದ ಕಂಬಳ ಅಲ್ಪ ಇರ್ನೇರು ಒಂಜಿ ಫೈನಲ್ ಪ್ರವೇಶ ಮಲ್ತುಂಡು ಐತ ಬಗ್ಗೆ ಎರಡು ಮಾತ್ರ ಎರ್ಮಾಲ್ಗಳ ನಂಕಲ ಮಸ್ತ್ ಬಾಂಧವ್ಯ ಎನ್ನ ಎರ್ಮಾಲ್ಗ್ ಲೋಯ್ತ ಹೆಗ್ಡೆನ ಒಟ್ಟಿಗೆ ಆ ಎನ್ನ ಮಾಮು ನಿರಂತರವಾದ ದುಂಬು ಕಂಬಳ ಅರ್ನೊಟ್ಟಿಗೆ ನಿತ್ತೇರು ಎರ್ಮಾಲ್ಗಳ ಇಂಕ್ಲೆ ಬಾರಿ ಬಾಂಧವ್ಯ ಬೊಕ್ಕ ಎರ್ಮಾಲ್ದಾರ್ ಬೊಕ್ಕ ನಮ್ಮ ಕಂಬಳ ಇಂದೆಕ್ ಒಟ್ಟು ಬಾರಿ ಸಹಕಾರ ಕೊರ್ನಾರ್ ಎರ್ಮಾಲ್ದಾರ್ ಅರೆ ಎಂಕ್ಲು ಹಿರಿಯ ಒಂಜಿ ವ್ಯಕ್ತಿ ಆದ್ ಕಂಬಳ ಈತು ದೂರಿ ಆದ್ ಮಂತೇರು ಅಂಚಾದ್ ಎರ್ಮಾಲ್ ಕಂಬಳ ಇಂಕ್ಲೆ ಫೈನಲ್ ಪ್ರವೇಶ ಅಂದ್ರೆ ಹಿಂಗ ಯೋಗ ಆ ಜನಾರ್ದನ ದೇವಿರ್ಲ ಬೊಕ ಈ ಭೂಮಿದ ಪೂರ ದೇವಿರ್ನ ಅನುಗ್ರಹ ಅಂದ್ ಎನ್ನೊಡು ಬೊಕ ಈರುಲ ಪಾರಣ ಬೊಕ ಇಂಗನ ಟೀಮ್ ದ ವರ್ಕ್ ಎಡ್ಡೆ ಟೀಮ್ ದ ಪೂರ ಗಿಡವನಕುಲ್ಲ ಬೊಕ ಟೀಮ್ ವರ್ಕ್ ಎಡ್ಡೆ ರೀತಿ ನಡತಂಡ್ ಅಂಚಾದ ಆ ದೇವಿರ್ನ ಅನುಗ್ರಹ ಅಂದ್ ಎನ್ನು ಆಯ್ತು ಅಂದ್ ಜನಾರ್ದನ ದೇವಿರ್ನ ಅನುಗ್ರಹ ಬೊಕ ಪೂರ ಗುರು ಹಿರಿಯರ್ನ ಆಶೀರ್ವಾದ ದೇವರನ ಆಶೀರ್ವಾದಗಳು ನಮ್ಕ್ ಈ ಫೈನಲ್ ಪ್ರವೇಶ ಯೋಗ ಬತ್ತನಂದ್ ಫೈನಲ್ ಪ್ರವೇಶ ಮಲ್ತಾನೆ ಎರ್ಲಿನ ಕುದರ್ದಾಯ್ತು ಎಂಕಲ್ನ ಮೂರ್ಲದ ಮಿನ್ನುಲ ಬೊಕ್ಕ ಆಲಿಲ ನಮ್ಮ ಮೇರು ನಮ್ಮನೆ ಏತ್ ಖುಷಿ ಉಂಡು ಸರ್ ಪಂಡ ಬಾರಿ ಫೈಟ್ ಉಂಡು ಈ ಸರ್ತಿ ಅಡ್ಡಪಲಾಯ್ಡ್ ಅಡಬಲ ಮಸ್ತ್ ಫೈಟ್ ಉಂಡು ಎಂಕಲ್ ಮಸ್ತ್ ಕಂಬಳ ಸೆಮಿಕೆ ಬತ್ತ ರಡ್ಡ್ ಕಂಬಳ ಒಂಜಿ ಕಂಬಳ ಮುಲ್ಕಿಡ್ ಮೆಡ್ಲಾಡ್ ಬಾಕಿ ಪೂರ ಸೆಮಿಟೆ ಬತ್ತ ಅಂಡ್ ಈ ಕಂಬಳ ಮೆಡ್ಲಾಪನ ಎಂಕ್ಲೆ ಬಾರಿ ಖುಷಿ ಎಂಕ್ಲ ಟೀಮ್ ದಕ್ಲೆಲ್ಲ ಬಾರಿ ಖುಷಿ ನನಾತ್ ಎಂಕ್ಲೆ ಆ ದೇವೇರ್ ಅನುಗ್ರಹ ಮನ್ಪುಡು ಕಂಬಳ ಬತ್ತದ ಕಂಬಳ ಒಂಜಿ ಏರು ಗಿಡಪನ ಶಕ್ತಿನ ಆ ದೇವೇರ್ ಕೊರಡು ದೇವೇರ್ ಕೊರಿಯಡ ಮಾತ್ರ ಈ ಸಂಘಟನೆ ನಮ್ಮ ಬಾಂಧವ್ಯ ಒರಿಯುಡು ಕಂಬಳ ಬನ್ಪ ನಾವು ನಮ್ಗೊಂಜಿ ಖುಷಿ ಆತ್ ಬೊಕ ಜನಕುಲ್ನ ಬಾಂಧವ್ಯ ಕಂಬಳ ಮುಖ್ಯ 10 ಜನ ಸೇರಿದ ನಮ್ಮ ಒಟ್ಟಿಗೆ ಇತ್ತದ ಒಂಜಿ ಶನಿವಾರನ ಬತ್ತ ಒಂಜಿ ಪೂರೈನ ಜನಕುಲ್ನ ತೂಪುನ ಯೋಗ ತಿಕ್ಕೊಂಡು ಬೊಕ ಬೇರೆ ಬೈಂದೂರ್ದಾರ್ ಯಾನ ಮೂರ್ಲದ ಅಂಚ ಆ ಊರ್ದಕ್ಲೆ ಒಂಜಿ ಪರಿಚಯ ಒಡ್ಡ ಕಂಬಳನೆ ಆವಡು ಕಂಬಳ ಬಡ ತುಳುನಾಡು ಒಂಜಿ ವೀರ ಕಲೆ ಅವು ಏಪಲ ನಿರಂತರವಾದ ನಡಪಡು ಇಂಚಿನ ಕಂಬಳ ನನಾತ ಆವೋಡು ನಮಕ್ ಮಸ್ತ್ ಕಂಬಳ ನಾಯ್ತ 2-3 ಕಂಬಳ ಹೊಸ ಹೊಸ ಕಂಬಳ ಆವೊಂದುಂಡು ಇಂಚಿನ ಕಂಬಳ ನನಾತ ಆವೋಡು ಬೊಕ ಕಂಬಳಡ್ ಪೂರ ಜಾತಿ ಧರ್ಮ ಬುಡ್ದು ಪೂರ ಒಗ್ಗಟ್ಟಾದ ಉಪ್ಪುನೊಂಜಿ ಕ್ಷೇತ್ರ ಪಂಡ ಕಂಬಳ ಐಟ್ ರಾಜಕೀಯ ಓಲೇಜ್ ಯಾರೊಂಜಿ ನರಿಂಗಣ ಕಂಬಳದ ಪ್ರಧಾನ ಸಂಚಾಲಕ ಆದ್ ಬೊಕ ತಲಪಾಡಿ ಕಂಬಳನೊಂಜಿ 5 ವರ್ಷ ಮಂತ್ರ ಕೋಶಾಧಿಕಾರಿ ಆದ್ ಇತ್ತೆ ಆಂಡ ಈ ಕಂಬಳ ಬಂದ್ಪ ನಂಗೆ ಬಾರಿ ಖುಷಿತ ಒಂಜಿ ಕ್ರೀಡೆ ಅಂಚಾದ್ ನನ ನಿತ್ಯ ನಿರಂತರವಾದ ಕಂಬಳ ನಡಪೋಡು ಬೊಕ ನಮ್ಕ್ ಆ ದೇವರ ಅನುಗ್ರಹ ಏಪಲ ಒಪ್ಪೋಡು ಪಂಡದ ಆಶೆ ಈ ಸರ್ತಿ ಏಟ ಮೆಡ್ಲೆ ಸರ್ ನಮ್ಕ್ ಮುಲ್ಕಿಡ್ ದುಂಬು ನಮ್ಮ ಅಡ್ಡಬಲಡ್ ಮಸ್ತ್ ಮೆಡ್ಲು ಮಂದ ಪ್ರತಿ ವಿಭಾಗಗಳ ನಮ್ಮ ಮೆಡ್ಲು ಮಂತ್ರಾಕ್ಲು ಆಂಡ ಈ ಸರಿ ಇಂಕ್ ಮುಲ್ಕಿಡ್ ಒಂಜಿ ಸೆಕೆಂಡ್ ಮೆಡ್ಲ್ ಆತಲ್ ಬಾಕಿ ಮಸ್ತ್ ಕಂಬಳ ನಮ್ಮ ಸೆಮಿಫೈನಲ್ ಸೆಮಿಫೈನಲ್ ಬತ್ತನಕ್ಲು ಆಂಡ ಈ ಸರಿ ನಾನು ದೇವರನ ಅನುಗ್ರಹ ಜನಾರ್ದನ ದೇವರನ ಅನುಗ್ರಹ ದೇವರನ ಅನುಗ್ರಹ ಗುರು ಹಿರಿಯರ ಅನುಗ್ರಹ ಇಂಕ ಒಂಜಿ ಫೈನಲ್ ಪೋಗ್ಯ ಒಂಜಿ ಇಕ್ಲೆ ಬಾರಿ ಖುಷಿ ಆಂಡ್ ಇಂಗಳ ಟೀಮ್ ಜವನ ಬಾರಿ ಕೊಂಡಾಡುವೆ ದಯ ಗೊತ್ತನೆ ಪ್ರತಿ ವರ್ಷ ಅಕಲ್ನ ರೂಪನ ಒಂಜಿ ಭಾವನೆ ಉಂಡು ನಿತ್ಯ ನಿರಂತರ ಅಂಚೆ ಒಪ್ಪಡು ಗಿಡವನಕುಲ್ಲ ಇಂಗ್ಲ ರಾಘವೇಂದ್ರ ಅದುಪು ಪಾಂಡ ಅದುಪು ಇಂಗ್ಲ ಬಂಧು ಲಕ್ಕನೆ ಇಂಗ್ಲೆ ಗಿಡವನಕುಲು ಒಂದು ಇಂಕ್ಲ ಒಂಜಿ ಆತ್ಮೀಯರ್ ಲಕ್ಕನೆ ಇಂಕ್ಲು ಉಲ್ಲ ಅಂಚೆ ಅದು ಮೇರ್ಲ ಇಂಕ್ಲ ಒಂಜಿ ಆ ಕನಪಲ ಏರು ಇತ್ತನೆ ಇಂಗ್ಲು ಮಸ್ತ್ ಕಂಬಳ ಕಲಂಬಡ ಏರು ಗಿಡಯ ಆಂಡ ಆರ್ಲ ಇಂಕ್ಲ ಒಂಜಿ ಆತ್ಮೀಯ ಬಂಧು ಲಕ್ಕನೆ ಇಂಕ್ಲೆ ಆರ್ ಎಂಚಿನ ಬಂಡ ಇಂಕ್ಲ ಆಪುಜಿ ಬನ್ಪುಜೇರ್ ಅಂಚಿನ ಬಾಂಧವ್ಯ ಇತ್ತನ ಕೂಡನೆ ಕಂಬಳ ಆ ಕಂಬಳ ನಿತ್ಯ ನಿರಂತರ ಆವಡು ಬಂಧುತ್ವ ಉರಿಯೋಡ ಕಂಬಳನೇ ಮುಖ್ಯ ಅಂದ್ ಎನ್ನುವೆ ಕೋಣಗಳನ್ನು ಓಡಿಸಿದವರು ಬೈಂದೂರು ರಾಘವೇಂದ್ರ ಅವರು ಭಟ್ಕಳ ಪಾಂಡು ಹೇಳಿ ಎರಡು ಮಾತು ಹೇಗಿತ್ತು ಇಲ್ಲಿ ಬಾರಿ ಖುಷಿ ಆಯ್ತು ಫೈನಲ್ ಬಂತು ಈಗ ನಮ್ಮ ಊರ್ಲ ಗಿರಿಸಾರ್ ಅವರದ್ದು ಓಡಿಸಿ ನಮ್ ಬಾರಿ ಖುಷಿ ಆಯ್ತು ಈಗ ಫೈನಲ್ ಅಲ್ಲಿ ಇದೆ ಬಾರಿ ಖುಷಿ ಆಯ್ತು ಎಷ್ಟು ಮೆಡಲ್ ಆಯ್ತು ಈ ವರ್ಷ 2 ಮೆಡಲ್ ಆಗಿದೆ ಇದು ಸುರುತ್ತ ಇವತ್ತು ನೋಡ್ಬೇಕು ಇತ್ತು ಮೋರ್ಲಾ ಟೀಮ್ ಮತ್ತೆ ಎರ್ಮಾಲ್ ಕಂಬಳ ತುಂಬಾ ಚೆನ್ನಾಗಿತ್ತು ಮೊದಲ ಟೀಮ್ ಒಳ್ಳೆ ಉಂಟು ನೀವ್ ಹೇಳಿ ಎರ್ಮಾಳ ಕಂಬಳ ಒಂದು ಫಸ್ಟ್ ಇವತ್ತು ಫಸ್ಟ್ ಕಂಬಳ ಸ್ವಲ್ಪ ಹೊಸ ಕೆರೆ ಮತ್ತೆ ಲಾಂಗ್ ಕೆರೆ ಹೈಯೆಸ್ಟ್ ಕೆರೆ 170 ಮೀಟರ್ ಏನೋ ಇದೆ 151 ಮೀಟರ್ ಇದೆ ಅಂತೆ ಬಾರಿ ಬಾರಿ ಖುಷಿ ಆಯ್ತು ಬಾರಿ ಖುಷಿ ಆಯ್ತು ಸರ್ ಈರೊಂಜಿ ಕಂಬಳ ಆಯೋಜಕರು ಎರ್ಮಾಳದ ಸುರುತ ವರ್ಷದ ಕಂಬಳದ ಆಯೋಜನೆ ಬಗ್ಗೆ ಪನ್ಪುಂಡ ಐತ ಬಗ್ಗೆ ಎರ್ಮಾಳದ ಕಂಬಳ ಪನ್ಪುನ ಸುರುತ ಕಂಬಳ ಅಂದ ಆಪುಜಿ ದಯ ಗೊತ್ತಂಡಿ ಎರ್ಮಾಲ್ ಕಂಬಳದ ವ್ಯವಸ್ಥಾಪಕರು ಒಂಜಿ 10-35 ವರ್ಷ ಕಂಬಳ ಮಂತಿನಾರು ಪ್ಲಸ್ ಬೊಕ 10 ವರ್ಷ ಏರು ಗಿಡನಾರು ಏರು ಮಲ್ಲ ಇಬಾಗುಡು ಮಸ್ತ್ ಮೆಡ್ಲು ಮಂದನಾರು
ಬೊಕ್ಕ ರೋಹಿತ್ ಹೆಗ್ಡೆ ನಮಗೆ ಇಂಕ್ಲೆ ಬಾರಿ ಗೌರವ ನಮಗೆಲ್ಲ ಅದು ಆಡವರಾಗಿ ಆರ ಕೊರ್ನ ಇರುಟು ಹಿಂಗ ಮೆಡ್ಲ ಆತನ ಅವು ಚಾಂಪಿಯನ್ ಆತನ ಇರು ಅಂಚ ಅದು ಪುನಗ ಅರ್ನ ಬಂದುತ್ತು ಇಂಕ್ಲೆ ಬಾರಿ ಬಾರಿ ಪ್ರಮುಖವಾಯಿನ ಬೊಕ್ಕ ರಡ್ನೆ ಅದು ಎರ್ಮಾಲ್ದ ಕಂಬಳ ಇಂಕ್ಲೆ ಸುರ್ತ ಕಂಬಳ ಅಂದ ಆಪುಜಿ ಆತ ಅದ್ದೂರಿ ಆದ ಕಂಬಳ ಆತನ ವ್ಯವಸ್ಥಿತವಾದ ಕಂಬಳ ಆತನ ಬೊಕ್ಕ ಕರೇಲ ಬಾರಿ ಸೂಪರ್ ಆತನ ಬೊಕ್ಕ ಇಂಚಿನ ಕಂಬಳ ನಾತ್ ಮೂಡುದು ಬರಡು ಕಂಬಳದ ಪ್ರೇಕ್ಷಕರ್ಲ ಅಂಚನೆ ಮಸ್ತ್ ಅದ್ದೂರಿ ಆದ ಬಾಂಬೆ ದಕ್ಲು ಪೂರ ಏತ್ ಮಲ್ಲ ಉದ್ಯಮ ಇತ್ತಲ್ಲ ಈ ಕಂಬಳ ಬತ್ತದ ಸಪೋರ್ಟ್ ಮಂದಿರ ಅವ್ ಇಂಕ್ಲೆ ಬಾರಿ ಖುಷಿ ಕಂಬಳ ಬಂದ್ಪುನ ಒಂಜಿ ಕ್ರೀಡೆ ಅವು ಅಂತಾರಾಷ್ಟ್ರೀಯ ಮಟ್ಟೋಡು ಬೆಲೆ ಒಡ್ಡ ಐಕ್ ಆತ ಸಪೋರ್ಟ್ ಬೋರ್ಡ್ ಯುವ ಜನತೆ ಇಕ್ಕದ ಬಿತ್ತು ಭಾರಿ ಹುಮ್ಮಸ್ಸು ಉಂಡು ಯಾನ ಓಲವರು ಮಸ್ತ್ ಜನ ಉಳ್ಳೇರು ಅಣ್ಣ ಯುವ ಜನಕರು ನನಾತ ಕಂಬಳನು ಮನ್ಪುಟ ನಮ್ಮ ತುಳುನಾಡದ ಕ್ರೀಡೆ ಹೂವೆಪ್ಪು ಅವು ಆ ಕ್ರೀಡೆನು ನಮ್ಮ ಮಂತ್ರ ಮಾತ್ರ ನಮ್ಕ ಅವು ರೈತ ಗಾವಡು ವೇರೆಗಳನ್ನ ಒಂಜಿ ಒಂದು ತಿಕ್ಕೊನೆ ಐಕೋಸ್ಕರ ಪ್ರೋತ್ಸಾಹ ತಿಕ್ಕೊನೆ ಬೊಕ ರಡ್ನಾದ ಇಂಚೆ ಗೊತ್ತುಂಡೆ ಕಂಬಳವನ್ನು ಇರು ಸಾಂಕುಣ ಆತ ಕಷ್ಟದ ಸುಲಭದ ವಿಷಯ ಆತ್ ಇರು ಸಾಂಕುಣ ಕಂಬಳ ಪೋಪುನ ಅವು ಬಾರಿ ಬಾರಿ ಕಷ್ಟದ ವಿಷಯ 355 ದಿನ ಇರು ಸಾಂಕೋಣವ ಅವು ಆ ಇರುತೊಟ್ಟಿಗೆ ನಮ್ ಬಂದುತ್ತು ಪೋಡು ಬೊಕ ರಡ್ನಾದ್ ಇರು ಪಾರುಣ್ಲ ಐಕ್ ಬೊಡೈನ ಐಕ್ ಆತಿ ನಮ್ಮ ಟ್ರೈನಿಂಗ್ ಕೊರೋಣ ಮಾತ್ರ ಇರು ಪಾರುಣಿ ಪಾರಿ ಎಲ್ಲ ಸಾಧ್ಯತೆ ಇಜ್ಜಿ ಅಂಚಾದ ಪುನಗ ಈ ಕಂಬಳ ಸುರುತ ಅಂದ ಆಪು ಜಾಂಡ ಸುರುತ ಕಂಬಳ ಬಾರಿ ದೂರಿ ಆದಾಂಡ್ ಇಂಜಿನ ಕಂಬಳ ನನಾತ್ ಮೂಡುದು ಬರಡು ತುಳುನಾಡದ ಜನತೆಗೆ ಒಂಜಿ ಎಡ್ಡೆ ಒಂದು ಸಂದೇಶ ಅಂದ್ ಏನ್ ಪನ್ಪೆ ರಡ್ಡು ಪಾತ್ರ ಇರು ಫೈನಲ್ ಬೊಕ್ಕ ಬೊಕ್ಕ ಎರ್ಮಾಲ ಕಂಬಳ ಬಗ್ಗೆ ರಡ್ಡು ಪಾತ್ರ ಪನ್ಪೆ ಫೈನಲ್ ಬಂಡ ಪೂರ ಸಪೋರ್ಟ್ ಉಳ್ಳೇರ್ ಬುಡ ಗೇರ್ಲ ಶೋಕ್ ಪಾರಿಯ ಫೈನಲ್ ಬೊಕ್ಕ ಗಿಡ ಪಾಂಡು ರಾಘವೇಂದ್ರ ಶೋಕ್ ಗಿಡ ಅಂಚ ಕಮಲ ಬಾರಿ ಶೋಕ್ ಆತನ ಕಮಲ ಇಲ್ಲದಕ್ಲೆಲ್ಲ ಕಂಬಳದ ಬಾರಿ ಇಂಟ್ರೆಸ್ಟ್ ಜೋಕ್ಲೆಲ್ಲ ಬಾರಿ ಇಂಟ್ರೆಸ್ಟ್ ಪ್ರಾಪ್ತಿ ಮಗಲ್ ಬೈದಲೆ ಪ್ರಾಪ್ತಿ ಗಿರೀಶ್ ಆಡುವರು ಬಂಡ ಎನ್ನ ಮಗಲ್ ಬೊಕ ಎನ್ನ ಪಲಾಯನ ಮಗೆ ಬೊಕ ಎನ್ನ ಮಗಿ ಬೊಕ ಎನ್ನ ಪೂರ ಬಂದುಲು ಎಂಕಲ್ನ ಇಲ್ಲದಕ್ಲೆಲ್ಲ ಎನ್ನ ಅಮ್ಮಗಲ ಎರುಪಿದ ಬಾರಿ ಖುಷಿ ಎರುಪು ಈ ಕಿದಿಟೊಂಜಿ ಬೋಡೆ ಯಾರು 30 ವರ್ಷ ಎಂಕ್ಲು ಎರು ಕಟ್ಟೊಂದಿಲ್ಲ ಅಂಡ್ ಎರು ಇಲ್ಲ ಕಿದಿಟೊಂಜಿ ಬೋಡು ಒಂಚಿನ ಆಸೆ ಫಲ ಪುನರೇಗಲ ಅಂಚ ಅದು ಪುನಃ ಪೂರೇನ ಬಂದುತ್ತೋ ಬೊಕ ಎಂಕ್ಲ ಟೀಮ್ ದ ಸಹಕಾರಡು ಮಾತ್ರ ಎರು ಗಿಡ ಸಾಧ್ಯ ಅಂಚ ಇಚ್ಚ ನಿರಂತರವಾದ ಎಂಕ್ಲು ಈ ಸಪೋರ್ಟ್ ಬೋರ್ಡು ಒಂದು ಅಕಡೆ ಎಂಕ್ಲು ಏನು ಬೊಕ ದೇವರನ ದಯನ ಅಂಕ ಬೋರ್ಡು ಒಂಜಿ ಕಂಬಳ ಎರು ಗಿಡ ಉಂತಿನ ಆ ದೇವರನ ದಯ ಇತ್ತನ ಮಾತ್ರ ಆಪನೆ ಈತ ಖರ್ಚು ವೆಚ್ಚ ಎಂಚಿನ ಇತ್ತಲ್ಲ ಆ ದೇವರೇ ಅನುಗ್ರಹ ಇಪ್ಪೇರು ಪನ್ಪನ ಉದ್ದೇಶ ಇಂಕ ನಾ ಕಂಬಳ ನಿತ್ಯ ನಿರಂತರ ಆವಾರ್ಡು ಇಂಚಿನ ಯಶಸ್ವಿಯಾಯಿನ ಕಂಬಳ ನಿರಂತರ ಆದ ಆವಾರ್ಡು ಒಂದು ಎನ್ನ ಆಶೆ ಆವಡ್ ಸರ್ ಸುರುತ ವರ್ಷದ ಎರ್ಮಾಲ್ದ ಕಂಬಳಡ್ ಅಡ್ಡಪಲ್ಲದ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತಾರೆ ನನಾತ್ ಶುಭ ಆವಡ್ ಸರ್ ನನಾತ್ ಮೆಟ್ಲ ಆವಡ್ ಥ್ಯಾಂಕ್ ಯು ಓಕೆ ನಿಕ್ಲಿಗೆ ನಾನು ಈ ಎರ್ಮಾಲ್ ಕಂಬಳದ ಮುಖೇನ ಬೊಕ ಪ್ರತಿ ಕಂಬಳದ ವಿಚಾರನು ನಿಕ್ಲು ಮಸ್ತ್ ಜನಕ್ಲು ತೆರಿಪವರು ನಿಕ್ಲ ಆ ಮಾಧ್ಯಮ ನಿಕ್ಲ್ನ ಅಂದು ನನಾತ್ ಉತ್ತುಂಗಕ್ಕೆ ಏರಡು ಕಂಬಳದ ಬಗ್ಗೆಲ ಬಾಕಿ ವಿಷಯಗಳ ಬಗ್ಗೆ ನಿಕ್ಲು ಮಸ್ತ್ ಎಂಕ್ಲೆ ಬಾಕಿ ಅಂದೇಟ್ ಪೂರ ಎಂಕ್ಲೆ ತೂಂದುಪ್ಪ ಮಾಧ್ಯಮಡು ಅಂಚಾದ ನಿಕ್ಲ್ನ ಮಾಧ್ಯಮ ನೆಕ್ಸ್ಟ್ ಎಡ್ಡೆ ಇಂಪ್ರೂವ್ಮೆಂಟ್ ಆವಡು ಪಂಡದ ಕೊಂಚ ಮಸ್ತ್ ಆಸೆ ಎಂಕ್ಲೆ ಕಂಬಳದ ಪೂರೇನ ಪರವಾದ ಅಭಿನಂದನೆ ನಿಕ್ಲೆ ಸಲ್ಲಿಸವ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು